ಸುಡುಗೋಪದ ಬಿರುಗಾಳಿಗೆ ಕಿಡಿರಾಚಿದು ನ್ಯಾರೋ ಸುಡುಗೋಪದ ಫಿಲ್ಮ್ ಎಂಚಿತ್ತನೆ. ಫಿಲ್ಮ್ ಎಂಚಿತ್ತನೆ. ಮೂವಿ ಎಂಚಿತ್ತನೆ. ಮಸ್ತ್ ಪ್ರಾಮಿಸಿಂಗ್ ಇತ್ತು. ಫ್ಯೂಚರ್ ಮಸ್ತ್ ನಮ್ಮ ಎಕ್ಸ್ಪೆಕ್ಟೇಷನ್ಸ್ ದಿಯೋಲಿ ಮೆಕ್ಲ ಅಂಚಾದ ಮಾತೆಲ್ಲ ಸಪೋರ್ಟ್. ಮೂವಿ ಮಸ್ತ್ ಎಡ್ಡೆ ಆಯ್ತು. ಅಂಚನೆ ಕ್ಯಾಮರಾ ವರ್ಕ್ ಆವಡ್, ಅಂಚನೆ ಆ್ಯಕ್ಟಿಂಗ್ ಮಾತೆಲ್ಲ ಎಡ್ಡೆ ಆಯ್ತು. ಒಂಜಿ ಮೆಸೇಜ್, ಸಮಾಜಕ್ಕೆ ಎಡ್ಡೆ ಮೆಸೇಜ್ ಕೊಡ್ತೇವೆ. ಮತ್ತೆ ಆ್ಯಕ್ಟಿಂಗ್ ಎಡ್ಡೆ ಆಯ್ತು. ಆಲ್ the best ಎಡ್ಡೆ.